ತೊಡೆಯೇ ಸರಿ ಮೂಡಾಯಿ ಬಾಳದೆ ಮೂಡಾಯಿ ಬಾಳದೆ ಪಟ್ಟಾಯಿ ಕದಲೆ ಕತ್ತಲೆ ಸರಿ ಪಟ್ಟಾಯಿ ಕದಲೆ ಕತ್ತಲೆ ಸರಿ ಮೂಡನಗ ಪ್ರಿಯದವಿ ಬುಲ್ಕಿರೆ ಮೂಡಾಯಿ ಮೂಡನಗ ಪ್ರಿಯದವಿ ಬುಲ್ಕಿರೆ ಪಟ್ಟಾಯಿ ಕಲ್ದಿಲಗ ಕತ್ತಲದ ಒಬ್ಬರಿಯೇ ಪಟ್ಟಾಯಿ ಕಲ್ದಿಲಗ ಕತ್ತಲದ ಒಬ್ಬರಿಯೇ ಒಂದು ದೇವರಿರೇ ದೇವರಿರೇ ಬಲ್ಪುಡು ಮಲ್ಲಾನ್ ಬಲ್ಪುಡು ಮಲ್ಲಾನ್ ತಗದಿ ಬಿಲಾದ ತಿಳ್ಪುಡುಕೆ ನೋವಿ ಇರುವುದೇ ಉಲ್ತು ಉಲ್ತು ಪುಲ್ಲವಿಲ್ಲದ ಒಂದೇ ಪಾತ್ರ
ಮುಪ್ಪತ್ತಾಜಿ ಕಂತಡತ್ತೆ ಕಂತದಾನಿ ಕನ್ನಡ ಕದಿ ಒಳ್ಳೆ ಅಂದರೆ ಕನ್ನಡ ಕಂತದಾನಿ ಕಂತದಾಡಿ ಸಾಹಿತ್ಯ ನಾವು ಎಂಚಿನ ತುಳೆ ತೂಲೆ ಅವು ಎಂಚಿನಂದು ಮಾತ್ರೆ ಘನ ಮಾತ್ರೆ ಬಗಪಿಲ್ಲ ಛಂದಸ್ಸು ಛಂದಸ್ಸು ಮಾತ್ರೆ ಬಗಪು ಅಂದರೆ ಅದು ಮಾತ್ರೆ ಬಗತ್ತು ತುಳೆ ಸರಿಯಾಗಿ ಆರೆಗೆ ಆರೆಗೂ ಮಲ್ಲಚ್ಚರನೆ ತೋಚಿಟ್ಟಿದ್ದ ಮಂಕ್ಯನ್ನೆತ್ತಿ ತುಳಿ ಮಂಕ್ಯ ಎತ್ತಿ ಮಾತು ಮನ್ಮತೇನ ತುಳಿ ಒಕ್ಕ ಮಾರೆ ಮನ್ಮತೆ ಅನಂಗೆ ಅಪ್ಪ ಎನ್ನ ಜೋಡು ಯಾನೇ ನೋತರು ಅಂದತ ದಾಯಕೆ ಈತ ಬತ್ತಾರ ಹೋಯ್ತ ಏರ್ನೇದು ಒಂಜಿ ಚೂರು ಒಂಜಿ ದಾಲೆತ್ತಿನ ತೆದ್ರು ಅಂದ ಸಮ ಅಪ್ಪ ಕನಿಗೆರೆಪ್ಪ ಎಂಡ ತೋಟದಿ ಕನಿಗೆರೆಪ್ಪನ 600 ರೂಪಾಯಿ ಕಂಡಾಟಿ ತೋಟ ಉಂಟು ಕನಿಗೆರೆಪ್ಪೆ ಬಣ್ಣ ಬರ್ಪುಣ್ಣಂತೆ ಜಾಗವನ್ನು ಉಳಾಯಿ ಮಾಡ್ದೆ ಬೇಡಿ ಮಾಡ್ತೇವೆ ಕನಿ ಬಂದ